19 years old. Ini price jatavli. 11. 8 years. Pale. Kudla bacci. Avu wrong apna nika. Ade wrong. Ir a తీరించి pale. Ana. Rasana mitle dupparu. Bella. Yes. Happy birthday To you. Pad nadu nadu. Pale. Happy birthday To you. Happy birthday to you. Happy birthday to you, Rachana. Happy birthday to you. Slow motion. Rian clap atle bangara. Aite karna. Mummy kari. ಅವ ಡ್ಯಾಡಿನ ಮಗಲತ್ತ ಅಲ್ಲೇ ಆ ಪೊಣ್ಣು ನಂಚನೆ ಪಪ್ಪಗೆ ಫಸ್ಟ್ ಆತೆ ಬ್ರೌನಿಗೆ ಏನಂದು ರಚನನ ಈ ರಚನಾ ಕೊರಿಯರ ಈ ರೀತಿನ ರಚನಾ ಕೊಡ್ತಿದ್ದೀರಾ ರಾಜ್ ಬಾಬಾ ಪಾಡೋರೆ ನೆ ನೆ ಜಿ ಯಾವೇ ಪೇಷಂಟ್ ಹಾಯ್ ಗುಡ್ ಬಾಬಾ ದೂರ ಬರ್ತೀನಿ ಬಾಬು ಬೀಚಿಗೆ ಬೈದ್ದೀನಿ ಅದೇ ಓಕೆ ಅವು ಅವು ಬಪ್ಪೋಣಿದ ಅಂಚೊಪ್ಪುಣತೆ ಕ್ರಾಬದ ಅಂಚಿನ ಕಿನ್ನಿ ಅಂಚಿನ ಆಯ್ತಾ ಆಯ್ಕೆ ಬಪ್ಪೋಣಿ ಬಂದ್ಪುಣ ಚಿತ್ರಾಪುರ ಬೀಚಿಗೆ ಬೈದ ಎನ್ನ ಮಗಕ್ಕೆ ಬ್ಯಾಂಗ್ಳೂರ್ಗೆ ಬರ್ತೀನಿ ಮುಲ್ಪ ಬೀಚಿಗೆ ಬರಂದು ಸಮಾಧಾನ ಇಜ್ಜಿ ಅಂಚೈತೆ ಮನ್ನಡಿಗೆ ಬೋಂದುಲ್ಲೆ ಪೂರ ಏನ ಮನ್ನಡಿಗೆ ಒಬ್ಬನಂಚಿನ ಕೆಲವೊಂದು ಐಟಮ್ಸ್ ಪತೊಂಬೈದಲ್ಲೆ ಇತ್ತೆ ನೀರು ಕಂಡ್ರೆ ಬೋಂದುಲ್ಲೆ ಒಂಜಿ ಬ್ರಿಡ್ಜ್ ಕಟ್ಟೊಂದುಲ್ಲೆಗೆ ಅಂಚ ನೀರು ಕಂಡ್ರೆ ಬೋಂದುಂಡು ಇತ್ತೆ ಒಂಜಿ ಬ್ರಿಡ್ಜ್ ಮನ್ಪರುಂಡಿಗೆ ನೀರು ಬರೋದುಂಡು ಬ್ರಿಡ್ಜಿಗೆ ಅಲ್ಲೇ ಪೊಯ್ಯ ಬತ್ತೂಡು ಬಾಬಾ ತಾತಿ ಮುಂಪು ನೀರು ಬಾಬಾಗೆ ಫಸ್ಟ್ ಟೈಮ್ ಅಂತ ಜಜ್ಜ ಫಸ್ಟ್ ಟೈಮ್ ಆಡ್ತು ಒಂದಲ್ಲೇ ಬಾಬು ದಾದಂಪುನು ಚೀಯಾಂಡೆ ದಾಲಾಪಿಚ್ಚ ಅವೇ ಛೇ ಇಂಥ ಗ್ಯಾನ್ ಕೇಕ್ ಮಾಡ್ತೀರಿ ಬಿಯಾನಿಗೋಸ್ಕರ ಗ್ಯಾನ್ನ ಸ್ಪೆಷಲ್ ರೆಸಿಪಿ ಯಾವತ್ತೇಕು ಫುಲ್ ಜಾಗ ಕವರ್ ಬಾಬು ವಾವ್ ಮಸ್ತ್ ನೀರುಂಡತ್ತೆ ಜಜ ನೀರು ಉಂಡಪ್ಪು ನೀರು ಅವಳುಂಡೆ ನೀರು ಮಸ್ತ್ ಉಂಡತ್ತೆ ಜಜ್ಜ ನೀರು ಓ ದಾಲಾಪುಜಿ ಬೊಕ್ಕ ದೆಕ್ಕಗವೇ ದೇ ಅನ್ನ ಕೇಕ್ ಮಂಪಿರು ಬಾಬಾಗಲ್ಲಿ ಅಲ್ಲೇ
ಅರುವಿನ ಅಲ್ಲಿ ಬಾಲ್ಯದ ಕೈ ಬತ್ತಲೆಗೆ ಬೇಗ ಬೇಗ ಕೈ ದಿಪ್ಪಲೆ ಏನಂತಿಲ್ಲ ಆಯ್ತು ದಿಪ್ಪಲೆ 1 2 3 ಅಲ್ಲಿ ಹ್ಯಾಪಿ ಟು ಯು ದ ಬಿಡ್ಲಾನೆ ಓ ಓ ಪಾಪ ಅನ್ನ ಮಂತಿನತೆ ತಾದ ಮುನ್ಪು ನೀರು ಅಂದೆಪ್ಪ ಅನ್ನನೊಟ್ಟಿಗೆ ಸೇರೊಂದು ಇಲ್ಲ ಕಲ್ತಿನೇ ಪಡ್ಲೇಕ್ ವೆರಿ ಗುಡ್ ವಾ ಅಲ್ಲೇ ಅನ್ನ ಇಡ್ಲಿಕ್ಕೆ ಅಂತೀರ ಇಜ್ಜಿ ಇದು ಸಜ್ಜಿಗೆ ಓ ಬಾಬು ಚಪಾತಿದ ಅಂಟು ಕಟ್ಟು ನನ್ನ ಸಾಬು ಗುಡ್ಡು ಬಾಬಾ ವೆರಿ ಗುಡ್ ಗ್ಯಾನನ ಬ್ರಿಡ್ಜ್ ಚಿತ್ರಾಪುರ ಬೀಚ್ ಡಾವನುಂಡು ಇತ್ತ ಜಿಂಜರ್ ಹೌಸ್ ತಲ್ಪ ಬೈದ ಎನ್ನ ಮಗಕ್ಕೆ ಬಡಾಪಂಗೆ ಅಂಚಂಜಿ ಶರ್ಮ ತಿನ್ಕಂದು ಮುಲ್ಪ ಬೈದ ಮುಲ್ಪ ಗ್ರಿಲ್ಡ್ ಮಸ್ತ್ ಶೋಕ್ ಹಾಕೊಂಡು ನಮಕ್ ರೆಡ್ ಚಿಲ್ಲದ ಗ್ರಿಲ್ಡ್ ಬಿಟ್ಟ ಜಿಂಜರ್ ಹೌಸ್ ತರ ಮುಲ್ಪದ ಗ್ರಿಲ್ಡ್ ಶೋಕ್ ಹಾಕೊಂಡು ಮಸ್ತ್